ಚಿತ್ರೀಕರಣ ಮೊಬೈಲ್ ಚಿತ್ರೀಕರಣ ಆದಿಪ್ಪು ಅದನ್ನ ಬೇತೆ ರೀತಿಯ ಚಿತ್ರೀಕರಣ ಆದಿಪ್ಪು ಈ ವಿಶೇಷತೆ ಪನ್ನೆಂಡ ಕೆಲವು ಪನ್ಪೇರು ಐಕ್ ಫೋಟೋ ತೆತ್ತೇರು ಐಕ್ ಸ್ಟೇಟಸ್ ಐನೊಂಜಿ ಪದ ಪಾಡೀರ್ ಐಕೊಂಜಿ ಬೇತೆ ಬೇತೆ ರೀತಿದ ಅರ್ಥಗಾರಿಕೆ ದಂದ್ ಮಂತೇರು ಈ ಬಗ್ಗೆ ಈರ್ ಪನ್ಪುನಡ ದಾದಂದ್ ಪನ್ಪಾರಿ ಯಾನ್ ಪನ್ಪುನಡ ಕೆಲವೊಂಜಿ ಕ್ಷೇತ್ರೋಡು ಫೋಟೋ ದೆಪ್ಪುಲೆ ಎಂದೇ ಪನ್ಪೇರು ವಿಡಿಯೋ ಚಿತ್ರೀಕರಣ ಮಲ್ಪುಲೆ ಎಂದೇ ಪನ್ಪೇರು ಕೆಲವೊಂಜಿ ಕಡೆಟ್ ವಿಡಿಯೋ ಚಿತ್ರೀಕರಣ ಮಲ್ಪೋಚಿ ಫೋಟೋ ದೆಪ್ಪೋಚಿ ಇಂದು ಪನ್ಪೇರು ಈ ರಡ್ಡು ವಿಚಾರ ನಮ್ಮ ಲೈಡ್ ಉಂಡು ದಾದಕ್ಕೇನಿಲ್ಲ ನಮ್ಮ ಕ್ಷೇತ್ರ ಒಂಜಿ ಕಡೆಟ್ ಪ್ರಚಾರ ಆವಡು ನಾಡ ವಿಡಿಯೋ ಚಿತ್ರೀಕರಣ ಬೋರ್ಡು ಫೋಟೋಲ ಬೋರ್ಡು ಐತೊಟ್ಟಿಗೆ ಕೆಲವೊಂಜಿ ಕಡೆಟ್ ಕಟ್ಟುಪಾಡು ನಕಲು ಮಲ್ತೊಂದು ಬೈತೇರು ಆಂಡ ಕೆಲವು ನಮ್ಮ ಕೆಲವೊಂಜಿ ವಿಡಿಯೋ ದಾಯ ಮಲ್ಪೆರಲ್ಲಿ ಇಂದಕ್ಕೇನು ನಾಡ ಇತ್ತೆ ಒಂಜೇ ಗುಲಿಗನೇ ಒಂಜಿ ಕೇನು ನಿದರ್ಶನ ಕೊಡ್ಪೆ ಆ ಕೋರಿ ತಿನ್ಪಿನಂಚಿನ ಪೊರ್ತು ಒಂಥರ ಹಿಂಸಾತ್ಮಕವಾಯಿನಂಚಿನ ಒಂಜಿ ಗಳಿಗೆ ಅವು ಪಿದೇದ ಅಕ್ಲೆಗೆ ಅವು ಈ ದೈವದ ಒಂಜಿ ಕಟ್ಟಂತು ನಾಗ ಅಕ್ಲೆಗೆ ಒಂಥರ ಬೇಜಾರ ಎರಬಲ್ಲಿ ದಯಪಂಡ ಅಂಚಿನೇನು ಮಾತ್ರ ನಮ್ಮ ಬಂದ್ ಮಲ್ಪೋಡು ಅಂಚಿನ ಬಂದ್ ಮಲ್ಪೋಡು ಕೆಲವೊಂಜಿ ಕುಟುಂಬ ಸಂಸಾರಗುಲ ದೈವಗುಲ ಈ ತರ್ಕ ಬರ್ಪುಂಡು ತರ್ಕ ಬತ್ತಾನಾಗ ಅಲ್ಪ ಕೆಲವೊಂಜಿ ವಿಚಾರ ಪುಂಡು ಐನ್ ಪೂರ ಬಂದ್ ಮಲ್ಪೋಡು ಬಾಕಿ ದೈನ್ ನಮ್ಮ ಇಂಚಿ ಪಾಡು ಲೇಕೆಂಡ ಎಲ್ಲ ತರ್ಕೊನು 4 ಜನ ತೂದು ಅಕ್ಲ ಇಡೀ ಅವು ಪ್ರಚಾರ ಎರಬಲ್ಲಿ ಅಪ್ಪಗ ದೈವದ ಆ ಕೊಡಿ ಅಡಿತ ಅಕ್ಲನ ಕ್ಷೇತ್ರದ ಆ ಪರಿಚಯ ಅದು ಪಡು ಅವುಪುರ ವೀಡಿಯೋ ಚಿತ್ರೀಕರಣ ಅತ್ಲ ಪೊಟ್ಟೊಟ್ಟು ಬತ್ತಿಜಿದ ಆ ಕ್ಷೇತ್ರಲ ಪಿರವರಿ ಉಂಡು ಯಾಕೆಂದ್ರೆ ಎತ್ತೋ ಕ್ಷೇತ್ರಗಳು ಇತ್ತ ಮಲ್ಲ ಕ್ಷೇತ್ರ ಅದು ಬೈದಿನಿ ಇಂಚೆಂದ್ಕೆಂಡ ವೀಡಿಯೋ ಚಿತ್ರೀಕರಣ ಬಕ್ಕಲ್ತ ಪ್ರಚಾರೋಡು ಬೈದಿನಿ ನನ್ನೊಂದು ವಿಚಾರ ಈ ಮಧ್ಯಸ್ಥರು ದೈವ ನರ್ತಕಿರು ಬೊಕ ಭಕ್ತರು ಈ 3 ಜನಟು ಅಕೆರೆ ಎದ್ದು ಬರು ಮದಿಪು ಈ ಮದಿಪುದ ಬಗ್ಗೆ ಟೀರ್ ಪನ್ಪುನಾಡ ದಾದ ಪನ್ಪರ್ ಮದಿಪುದ ಬಗ್ಗೆ ಪನ್ಪುನಾಡ ಮದಿಪು ನಮ್ಮ ಗ್ರಾಮ ದೇವರನ್ನು ಸುರುಕುದೀದು ಬಕ್ಕ ಇಡೀ ಕೂಡಿ ಕುಟುಂಬನು ದುಂಬುದೀದು 5 ಬಕ್ಕ ಇನ್ನು ಒವು ದೈವನು ಉಂಡು ಮಲ್ಪಾನ ಐತೊಂಜಿ ಕಟ್ಟುಪಾಡನು ಐತ 4 ತರದ ಐತೊಂಜಿ ಪುಟ್ಟು ಪುರಾಪುನದೀದು ಮಲ್ಪನಂಚಿನ ವಿಚಾರ ಆಂಡ ನಮ್ಮ ಅವಳು ಮದಿಪುದಯನೇ ಮಲ್ಲ ಜನ ಎರಬಲ್ಲಿ ಮದಿಪುದೇನೆ ಸರ್ವಲ ತೆರಿನ ಎರಬಲ್ಲಿ ದೈವನು ನಮ್ಮ ಉಂಡು ಮಲ್ಪನ ಉದ್ದೇಶ ಎಂಜಿನಕೇಂಡ ದೈವನೇ ನಮಕ್ ಸರ್ವಶ್ರೇಷ್ಠ ಅವು ಆ ದೈವ ನಮ್ಮ ಉಂಡು ಮಲ್ಪಾನ ಆ ದೈವ ಕೊರ್ನಂಚಿನ ವಾಕ್ಯನೇ ಅವು ಪರಿಪೂರ್ಣ ಮದಿಪುದ ಮಧ್ಯಸ್ಥೆ ಕೊರ್ನಂಚಿನ ನುಡಿ ಪರಿಪೂರ್ಣತ್ ಆಂಡ ಈ ಚರ್ಚೆ ಬರ್ಪಿನಂಚಿನ ಪೊರ್ತುಡು ಒಂಜಾತ್ ಐನು ಒಂಜಿ ಒಟ್ಟಿಗೆ ಸೇರಾದು ಕುನಪೋಪಿನ ಒಂಜಿ ಎಡ್ಡೆ ಗುಣ ಅವು ಎರಡು ಉಂಡುಕೆಂಡ ಮಧ್ಯಸ್ಥನ ನನ್ನೊಂಜಿ ವಿಚಾರ ಈ ಕೆಲವೊಂಜಿ ಕಟ್ಟಿ ತೆರಿದಪ್ಪು ಈ ಯಕ್ಷಗಾನ ಆದಿಪ್ಪು ಅತ್ತನ್ನಾಡ ಮಿನಿ ನಾಟಕ ಆದಿಪ್ಪು ಅತ್ತನ್ನಾಡ ಇಂಚಿಪ್ಪ ನಡಪುನ ಸ್ತಬ್ಧ ಚಿತ್ರಲೆಡ್ಲ ಕೆಲವೊಂಜಿ ನಮ್ಮ ಭೂತಾರಾಧನೆ ಆದಿಪ್ಪು ದೈವಾರಾಧನದ ಬಗ್ಗೆ ಚಿತ್ರಣಲ ಪೂರ ಪ್ರತಿಬಿಂಬಿತ ಆವೊಂದುಂಡು ಇಂದು ಏತ್ ಮಟ್ಟಿಗೆ ಸರೀಂದು ತೋಜುಂಡು ಈರ್ನ ವಿಚಾರ ಯಾನ್ ಪನ್ಪುನಂದು ತಪ್ಪು ನಮ್ಮ ಮಲ್ಲ ನಾಟಕ ತುಯ್ಯ ಏರ್ಲೈಕ್ ದಾಲ ಪಂಜೇರು ಬಾರಿ ಖುಷಿಯಾಂಡೆ ಪನ್ಪಿನತ್ತಂದೆ ಈರ್ ಮುರನೊಂಜಿ ನಾಟಕತ್ ಮುರನೊಂಜಿ ಟ್ಯಾಬ್ಲ ತೂತಾರ ನಿಖಿಲು ಆ ಟ್ಯಾಬ್ಲ ತೂನಾಗ ಬಾರಿ ಬೇಜಾರಂಡು ಏತ್ ಪೊರ್ಲುದ ಒಂಜಿ ದೈವನು ಏರ 1000 ಜನ ಉಬ್ಬಿದಿನಂಚಿನ ಮಾರ್ಗ 1000 ಜನ ಬೊರ್ಚಂದಿನಂಚಿನ ಮಲ್ತಿನ ಜಾಗ ಅಲ್ಪ ಪೊರೆಲದು ಆ ದೈವ ಕೊಡಿಯಡಿ ಟೆಂಚೊಂಡ ಇತ ಗುಲಿಗೆ ಕೊಡಿಯಡಿ ಟೆಂಚಲ್ ಅಕ್ಕುಂಡ ಯಾನ್ ಎಕಡೆ ಬಂಡೆ ಅಬ್ಬರೊಡ್ ಲಕ್ಕುನು ದೈವ ಆ ಅಬ್ಬರೊಡ್ ಲಕ್ಕದು ಐತ ಮಾತ ಬಿಡ್ಲಿ ಪ್ರತಿ ತುತ್ತೈತಲ ಒಂಜೇ ಲಕ್ಕ ಮಲ್ತಿದೇರು ಇಡೀ ಮಾತ ತಿರಿ ಕಟ್ಟುವೇರು ಪಂಡ ಐತಾತ್ ಮಲ ದುರಂತ ಓಲಜ್ಜಿ ತಿರಿ ಕಟ್ಟೆರ್ ನಿಜ್ಜಿ ನಿಜವಾದ ತಿರಿ ಕಟ್ಟದು ಗುಳಿಗೆ ಇಂಚಿನ ಆ ಕೊಡಿಯಡಿಟ್ಟು ಮಲ್ಪಂಡ ಅವೇನು 3 ಜೊಪ್ಪವೇರು ಆಂಡ ಎಲ್ಲ ಜನಕುಲ್ದಾದ ಅನ್ಪೇರು ಗೊತ್ತಿಲ್ಲ ಅವು ನಾಟಕ ಮಾರ ಕೊಡಿಯಡಿ ಟಾಪಿಂದ ಯಾಕೆಂದ್ರೆ ಒಂದು ಸೇಮ್ ಇಂಚೆನೆ ಉಂಡು ಯಾಕೆಂಡ ಇಂಚೆನೆ ಮೈಟ್ ಬೈದ್ ಮೆಯ್ಯಾರ ಬೈದನು ಹೈಟ್ಲ ಮೆಯ್ಯಾರ ಬೈದನು ದಿಟ್ಲ ಮೆಯ್ಯಾರ ಬೈದನು ಅಯೆಲ್ಲ ದೊಂದಿ ಪಾತೊಂದು ಮುರ ನೀವು ಬಾರಿ ಮಲ್ಲ ಅಬ್ಬರ ಮಲ್ತಿ ಆಂಡ ಈ ವಿಚಾರನು ಪನ್ಪುಂಡಾಂಡ ನಾಟಕ ಕೊಡ್ಲ ಮಲ್ತಿದೇರು ಸಿನಿಮಾಡ್ಲ ಮಲ್ತಿದೇರು ಮಾತೆಟ್ಲೆತ್ತೆ ಪ್ರತಿ ಒಂಜಿ ರಂಗೋಡ್ಲೆತ್ತೆ ಈ ದೈವದ ಪೋನುಂಡು ಒಂದು ನಿಜವಾದಲ ದೈವಾರಾಧಕರು ಮಲಮಲ್ಲ ಮಸ್ತ್ ತೆರೆದಿನಕಲು ಜಾನಪದ ವಿದ್ವಾಂಸನಕಲು ಮಾತ ಒಟ್ಟಿಗೆ ಸೇರಿದು ನೀನು ಉಂತಾಯರ ಪ್ರಯತ್ನ ಮಲ್ಪಡ್ದು ಯಾಕೇನಿಲ್ಲ ದೈವದ ಚರಿತ್ರ ಮಲ್ಪಗ ಒಳ್ಳ ಕಥೆನು ಪಂಡದು ಬೇತಗಳ ತೆರಿಪಾಗ ಆಂಡ ಆಯ್ತ ರೂಪನು ಒಲ್ಪ ಕೊಂದು ಮಾರುನ ಬೊರ್ಚಿ ಪನ್ಪಿನಂಚಿನ ಎನ್ನೊಂಜಿ ಅಭಿಪ್ರಾಯ ಈತ ಪೂರ ವಿಚಾರಗಳು ಬಂದಾಗ ಒಂಜಿ ತೋಜಿದ ಬರ್ಪುನ ದೈವಾರಾಧನೆ ಬೊಕ ಭೂತಾರಾಧನೆ ಈ 2 ಪದಕಲು ಬಾರಿ ವ್ಯತ್ಯಾಸ ತೋಜೊಂದುಂಡು ಐಟದಲ ಅರ್ಥದಲ ಬೇತೆ ಉಂಡೆ ಅತ ಅವು ಒಂಜೇ ಅರ್ಥನ ಬಿಂಬಿತ ಮನ್ಪೊಡೆ ದೇವತಾರಾಧನೆ ಪಂಡ ನಮ್ಮ ದೇವಸ್ಥಾನಡು ದೇವೇರ್ ನಕ್ಲೆನು ಪೂಜೆ ಮಲ್ಪನಂಚಿನ ಒಂಜಿ ವಿಧಿ ವಿಧಾನ ಐಕ್ ಉಪ್ಪುನು ಕೇಂದ್ರ ನೂಲು ಪಾಡಿ ಬ್ರಹ್ಮತ್ವ ದೈವಾರಾಧನೆ ಪಂಡ ನಮ್ಮ ದೈವನು ನಮ್ಮ ಆರಾಧನೆ ಮಲ್ಪನಕ್ಲು ಐಟ್ ಇಂಚಿನ ಕೇಂದ್ರ
ಕಟ್ಟುನಕ್ಲಾದುಪ್ಪಾಡು ದಶವಂತ ಪಾತ್ರಿನಕ್ಲಾದುಪ್ಪ ಮಧ್ಯಸ್ಥರಾದುಪ್ಪಾಡು ಮೂಲ್ಯ ಮುಖಾರಿನಕ್ಲಾದುಪ್ಪಾಡು ಗ್ರಾಮಸ್ಥರಾದುಪ್ಪಾಡು ಒಂದು ಕಟ್ಟು ಆಡ ದೈವಾರಾಧನೆಡು ಹೆಚ್ಚಿನ ದೈವಲು ಅಸುರ ಕ್ರಿಯೆಡು ಬರ್ಪಿನ ಈ ದೇವಾರಾಧನೆಡು ಬರ್ಪಿನ ಪೂರ ಸುರ ಕ್ರಿಯೆಡು ಐತ ವಿಧಾನನೇ ಬೇತೆ ಇಂದೆತ್ತ ವಿಧಾನನೇ ಬೇತೆ ಆಂಡ ತುಳುನಾಡದ ಕಟ್ಟದ ಪ್ರಕಾರವಾದ ದೇವರಡಾವನಿನ ಕೆಲಸನು ದೈವಲ್ ನಡಪಾಂಡು ಪನ್ಪಿನಂಚಿ ನಂಬಿಕೆಡು ದೇವಸ್ಥಾನೋಡು ದೇವಾರಾಧನೆದ ಆ ದೇವಸ್ಥಾನೋಡು ದೈವಗಳೊಂಜಿ ಪ್ರಧಾನವಾಯಿನಂಚಿನ ಸ್ಥಾನನು ಕೊಡ್ತೇರು. ಗಡಿನಾಡು ತುಳುನಾಡು ಉಡುಪಿ ಭಾಗಲೆಡು ತೂನಗ ಭಾರಿ ವ್ಯತ್ಯಾಸ ತೋಜುಂಡು ಕೆಲವೊಂಜಿ ಆರಾಧನೆ ಅಂದಿಟ್ಟು ಮಧ್ಯಸ್ಥಿಕೆಡ್ಲ ಆ ರೀತಿ ಬರ್ಪುಂಡೆ ಮಧ್ಯಸ್ಥಿಕೆಡು ಆ ರೀತಿ ದಾಲ ಬರೆಯರ ಸಾಧ್ಯತೆ ಯಾಕೆಂಡ ಪೂರೈತಲ ಪುರಾಪು ಒಂಜಿ ಆಂಡ ಕೆಲವೊಂಜಿ ಕಟ್ಟುಪಾಡು ಚೇಂಜ್ ಇಪ್ಪುಂಡು ಯಾಕೆಂಡ ಮುಲ್ಪತ್ತೆ ಈಮೆಟ್ ಕುಡ್ಲದ ಸೀಮೆ ಬತ್ತಿನಾಡ ದೀವಲೇಡು ಬಬ್ಬು ಸ್ವಾಮಿನೇ ತೂನುನಾಡ ಬಬ್ಬು ಸ್ವಾಮಿಗೆ ಈ ಮರ್ಗಿಲ್ಡು ಬನ್ನಗ ಮೀಸೆದ ಕಟ್ಟಿಚ್ಚಿ ಬಡಕಾಯಿಗೆ ಪೋನಾಗ ಮೀಸೆದ ಕಟ್ಟುಂಡು ಬಡಕಾಯಿಡು ಪೋನಾಗ ಗಗ್ಗರ್ದೆಚ್ಚಿದ ಕ್ರಮನೇ ಬೇತುಂಡು ಈಮೆತ್ ಕುಡ್ಲಾ ಬನ್ನ ಗಗ್ಗರ್ದೆಚ್ಚಿದ ಕ್ರಮನೇ ಬೇತುಂಡು ಆಮೇಕ್ ಪೋನಾಗ ಇತ ಗಡಿನಾಡು ಬಂಡಾರ ಗಡಿನಾಡು ಪೋನಲ ಬದಲಾವಣೆ ಉಂಡು ಪ್ರತಿ ಒಂಜಿ 14 ಕಟ್ಟಲೆಡ್ಲ ಒಂತೆಂತೆ ವ್ಯತ್ಯಾಸ ಬರ್ಪುಂಡು. ನನ್ನೊಂದು ವಿಚಾರ ಅಂದದ್ದು ಪನ್ನಾಗ ಒಟ್ಟಾರೆಯಾದ ನಮ್ಮ ತುಳುನಾಡದ ಸಾರಮಣಿ ದೈವಲದ ಆಶೀರ್ವಾದ ಈ ಭೂಮಿ ಪುಣ್ಯದ ಭೂಮಿಗೆ ಉಂಡು ಅಂಚೆಪ್ಪುನಗ ಒಂದು ದೇವತಾರಾಧನೆ ಬುಕ್ಕ ದೈವಾರಾಧನೆ ಅಂತ ಬಗೆಟ್ ದೈವಾರಾಧಕರಾದ ಮಧ್ಯಸ್ಥರಾದ ದಾದ ಪನ್ಪರೀರು ಒಂಜಿ ಕಾಲೋಡು ಒಂದು ದೈವಾರಾಧನೆ ಏರು ಸಸಾರ ಮಲ್ತು ಅಂತೀರ ಈ ತಕ್ಕಿಲ ದೈವಾರಾಧನೆಯನ್ನು ಪೂಜೆ ಮಲ್ಪೇರು ದಾಯಕೆಂದಕ್ಕೆಂಡ ಅವೇತೋ ಯಾನ ಎಕಡೆ ಪನ್ಲಕಣ್ಣೆ ದೇವರಡಾವನಿನ ಕೆಲಸ ದೈವಲ್ ನಡಪ ಆದುಕೊಂಡು ಕಟ್ಟು ದಾಯಗೊಂದು ನುಡಿ ಕೊರ್ಪೆಗಂಡ ದೈವ ಬತದು ಒರಿಯನ ಮೆಯ್ಯಾರ ಬತದು ಹೊಸಯಾದು ಐದಕ್ಕ ಕೊರ್ಪಿನ ನುಡಿ ಎಂಚಿನಾಕೇಂಡ ನಿಕ್ಲ ಏತ ಕಷ್ಟ ಉಂಡ ಆ ಕಷ್ಟ ನಾನು ಮಲತಾತ ಕಷ್ಟ ಮೈಂದ ಆದ ಕರಪ ಅದು ಕೊಡ್ದು ಈ ಕಾಲೊಡ್ದು ಮೇಲ್ಕಾಲ ಬನ್ನಾಗ ಯಾ ನಿಕ್ಲೇನು ಮಲ್ಲ ಸ್ಥಾನಮಾನಡು ಉಂತಾವಯ ಪನ್ಪಿನಂಜಿ ಕಟ್ಟದ ನುಡಿ ಕೊರ್ನು ನಾಡ ಆ ಒಂಜಿ ತಿಂಗಳು ಫಲಿತನ ನಾಡ ಆ ಫಲಿತಿನ ಅಪ್ಪಗ ಪನ್ಪೇರು ದೈವ ಕೊರ್ನ ನುಡಿ ಪ್ರಕಾರನೆ ಆಂಡಿದ್ದು ಈ ದೇವತಾರಾಧನೆಡು ಅವು ಇತ್ತಿನಕಲು ದುಂಬು ಅಕ್ಕಲು ಈ ನಂಬಿಕೆಡು ಬಸದಿತ್ತೆ ದೈವತಾ ಆರಾಧನೆಗೂ ಒಗ್ಗುದು ಈ ದೈವತಾರಾಧನೆದ ಕೆಲವೊಂಜಿ ನುಡಿ ಆದುಪಾಡು ಕೆಲವೊಂಜಿ ನಂಬಿಕೆ ಆದುಪಾಡು ಕೆಲವೊಂಜಿ ಆಚರಣೆ ಆದುಪಾಡು ಅಕ್ಕಲೇ ಪಾಲ್ದೆತನ ಅವೇತೋ ಕಾರ್ಯಕ್ರಮಗಳನ್ನು ನಮ್ಮ ತೂತ ಈ 14 ಕಟ್ಟಡದ ವಿಶೇಷತೆ ದಾದ ಐತ ಒಂಜಿ ವಿವರ ಕೊರ್ತು ನಡೆ ಎಡ್ಡೆತ್ತಲ್ಲ 14 ಕಟ್ಟಲೆ ದೈವದ ನೆಟ್ಟು ಉಂಡು ದಾಯಕೇನಂಡ 14 ಕಟ್ಟಲೆ ಇಂಚಾಂದಕ್ಕೇನಾಡ ದೈವ ಒಂಜಿ ನೇಮಗು ತಯಾರಾಪಿನಾಡ ಸುರೂಕು ನಮ್ಮ ಗಣಪತಿ ಸುತ್ತಿಗೆ ಅದೀದು 5 ಬಕ್ಕ ಒಂಜಿ ಧೂಪ ಅದು 5 ಬಕ್ಕ ಕಟ್ಟುನ ಆ ನೇಮ ಏರು ಕಟ್ಟುವೆರ ಅಕ್ಲೆಗ್ ಒಂಜಿ ಪಡಿಯಾರಿ ಕೊರ್ಪಿನೊಂಜಿ ಕ್ರಮ ಉಂಡು ಪಡಿಯಾರಿ ಕೊರ್ದಾದಕ್ಕ ಅಕ್ಲೆಗ್ ಶುದ್ಧಾಚಾರವು ಎಣ್ಣೆ ಬೂಲೆ ಪಾಡಿನಂಚಿನ ಕ್ರಮ ಉಂಡು ಶುದ್ಧಾಚಾರವು ಎಣ್ಣೆ ಬೂಲೆ ಪಾಡಿ ಬಕ್ಕ ಅಕ್ಕಲು ಐತಾಯಿ ಬಕ್ಕ ಒಂಜಿ ಗಗ್ಗರ ಕೊಡಿ ಪಾಡ್ದು ಗಗ್ಗರ್ ದೆಚ್ಚಿ ಬಲ್ಪ ಗಗ್ಗರ್ ದೆಚ್ಚಿ ಆಯಿ ಬಕ್ಕ ಜೀಟಿಗೆಡ್ ಒಂಜಿ ಸುತ್ತದ ದಾಂಡ ಮುಜಿ ಸುತ್ತದ ಬಲಿ ಒಂಜಿ ವ್ಯತ್ಯಾಸಗಳುಂಡು ಪೂರ ಪನಿಯರಪ್ಪಜಿ ಆಂಡ ಗಗ್ಗರ್ ದೆಚ್ಚ ಆಯ್ದಕ್ಕ ಜೀಟಿಗೆದ ಬಲಿ ಆಯ್ದಕ್ಕ ಪತಿ ಮಾನಿಚಿಡು ಬರ್ರಂಡು ಕೂಡ ಮೈಯಾರ ಬರ್ರಂಡು ಕೂಡ ಪತಿ ಮಾನಿಚಿ ಬುಡ್ಪಿನಿ ಕಠಿಣೇಮೋ ಪಾರಂಡು ಕೂಡ ಕಠಿಣೇಮೋ ಪೋದು ಕೂಡ ದೈವ ಅನಿ ಏರ್ದು ಬರ್ಪುಂಡು ಅನಿ ಏರ್ದು ಬಕ್ಕ ದೈವದ ಕುಡಂಜಿ ರೂಪಂಚಿಗಳ ಅಂಗಾಂಗ ಶೃಂಗಾರ ಪಂಡದ್ ಮುಗತ ರುಂಡದ ಮಿತ್ತು ರುಂಡ ಏರೊಂದು ಬರಿರಂಡು ಮುಗ ಅವು ಎಂಚಿನ ಮಂಡ ಕುಡಂಜಿ ರೂಪ ಪೂರ ಆಯಿ ಬಕ್ಕ ಅಕೇರಿಗ್ ಬತದು ತನ್ನ ಯಾನ ಎಕಡೆ ಪಳ್ಳಕನಿ ನಾ ಗಂಧ ಬೂಲ್ಯ ಕೊರ್ಪಿನಂಚಿನ ಒಂಜಿ ಕಟ್ಟುಂಡು ಕಟ್ಟು ಬುಡಿ ಬಕ್ಕ ಆ 14 ಕಟ್ಟಲೆ ರೈತ ನಡುಟು ಮಸ್ತ್ ಕಟ್ಟಲೆ ಉಂಡು ಆ 14 ಕಟ್ಟಲೆ ಪರಿಪೂರ್ಣ ಅನ್ನಗ ನನ್ನ ಧೂಪದ ಬಟ್ಟಲು ಪಿದಯ ಕಾಣತ್ತದು ಧೂಪದ ಬಟ್ಟಲು ಕೊಂಚ ಅನು ಕೊಡ್ದು ಈ ಕಾಲ ಪೋಂಡು ನನ್ನ ಮೇಲ್ಕಾಲ ಮುಟ್ಟ ಈ ಧೂಪದ ಬಟ್ಟಲ್ಗೆ ನನ್ನ ಆರಾಧನೆ ಮಲ್ಪುಲೆ ನನ್ನ ಯಾನ್ ಒಂಜಿ ಕಾಲೋಡು ನನ್ನ ಬರ್ಪಿ ಕಾಲೋಡು ಬರ್ಪಿನಂಚಿನ ಪೊರ್ತುಡು ಈ ಏರು ಮುಲ್ಪ ಪೂಜೆ ಮಲ್ಪನಂಚಿನ ಏರುಲ್ಲರ ನಿಕಲು ಕೊರ್ನಂಚಿನ ಪ್ರಸಾದೋಡು ಯಾನಂದೇಟು ಫಲಿತಗು ಉಲ್ಲೆ ಪನ್ಪಿನಂಚಿನ ಬಲು ಭಾಷೆ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಕಟ್ಟು ಕೊರ್ಪಿಂಚಿ ಕೊಂಡೆ ಪೇರು ಒಂಜಿ ಕೊಂಡೆ ಪೇರು ಅಂದು ಪನ್ಪೇರು ಇಂದ ಅರ್ಥದ ದಾಯಗೋಸ್ಕರ ಆ ಒಂಜಿ ಕಟ್ಟಳೆ ಉಂಡವಲು ಕಾಲ ಕಾಲಗು ಸಂದಾಯ್ತ ಮಲ್ಪನಂಚಿನ ಸೇವೆಡು ಪರಿಪೂರ್ಣತೆಂಚಿನಂದಕ್ಕೆಂಡ ಒಂಜಿಕೊಂಡೆ ಪೇರು ಕೊರ್ದು ಆ ದೈವలను ತನು ಮಲ್ಪುನಂಚಿನ ಕಾರ್ಯ ದಾಯಕಂದಕ್ಕೇನಡ ಪ್ರತಿ ಒಂಜಿ ವಿಚಾರವುಳ್ಳ ದೈವನು ಪ್ರತಿ ಒಂಜಿ ನಡೆಟ್ಲ ನಮ್ಮ ಮಲ್ತೊಂದು ಬತ್ತ ಅಕೇರಿಗಾನಗ ಚಾವಡಿಗೊಂಜಿ ಪೊಗ್ಗುನಂಚಿನ ಕ್ರಮ ಉಂಡು ವಾ ದೈವಲ್ಲ ಆ ಚಾವಡಿ ಪೊಗ್ಗುದು ಒಂಜಿಕೊಂಡೆ ಪೇರು ಇತ್ತೆ ಆ ಕುಟುಂಬದಕ್ಕಲು ಕೊರ್ಪಿನಾಡ ಕುಟುಂಬದಕ್ಕಲ್ನ ಆ ಪೇರು ದೆತ್ತೊಂಚಿನ ಪೊರ್ತೊಂಜಿ ನುಡಿ ಕೊರ್ಪುಂಡು
ನಿಕ್ಲೆಗ್ ಪೇರ ನೀಡ್ದಾನು ಉಪ್ಪುನು ಕೊರ್ಪೆ ನನ್ನ ಇಂಚೆ ಯಾನ್ಕ್ ಪೇರು ಕೊರಿಯರ ಆ ಪೊರ್ತಗಳಿಗೆ ಪ್ರಕಾರ ಬಾದ ನಿಕ್ಲೆಗ್ ಆರೋಗ್ಯ ಎರ್ತಿಲ್ ಸ್ಥಾನ ಕೊರ್ದು ಬಂಜಿದ ಪಡಿ ಲಪ್ಪಾದು ಕೊರ್ದು ನಿಕ್ಲ ನಾಲಂಗ ಎಲ್ಪ ನರಂಬು ರಡ್ಡು ದೃಷ್ಟಿನಿ ಯಾನ್ ಕಾತೊನ್ವೆ ವೈದ್ಯ ಬೈದಳು ಬೆನ್ಪೆ ಪನ್ಪಿನ ಕಟ್ಟನ್ ಕೊರ್ಪಿನ ದೀವಳು ಆ ಪೊರ್ತುಡು ಈ ಧರ್ಮ ಚಾವಡಿನಿ ಎಂಚ ಪೇರು ಕೊರಿಯರ ನನ್ನ ಧರ್ಮ ಚಾವಡಿ ನಿಕ್ಲೆಗ್ ಅನ್ನಗೂ ತತ್ತರ ಬರದಿಲ್ಲಕನೆ ನಿಕ್ಲೆನ ರಕ್ಷಣೆ ಮಲ್ತು ಕಾತೋನೆ ಪಂದು ಚಾವಡಿಗೊಂಜಿ ಪೂಪಾಡ್ನಂಚಿನ ಕ್ರಮಂಡು ಒಂದು ದಾದ ಅಂದಕೆಂಡ ಇಡೀ ನಿಕ್ಲ ಇಲ್ಲನ್ನು ನನ್ನ ಯಾನ್ ಬೆಳಗಾವೆ ಪನ್ಪಿನಂಚಿನ ಒಂಜಿ ನಂಬಿಕೆ. ಮಾಣಿಚ್ಚಿಲ್ ಸೇವೆದ ಬಗೆಟ್ ಪನ್ಪುನಾಂಡ ಮಾನಿಚ್ಚೆಲ್ಲ ನೇಮದಚ್ಚಿಲ್ ಪಂಡ ರಡ್ಡು ವಿಚಾರ ಒಂಜಿ ದೈವದ ಕೊಡಿ ಹೇಳ್ತದೆ ಯಾಕೆಂಡ ನೇಮದಚ್ಚಿ ಪಂಡ ಬಕ ಐತೊಟ್ಟಿಗೆಲ ಮಾನಿಚ್ಚಿಲ್ ಬರಂಡು ಆಂಡ ಐಟ್ ಮಸ್ತ್ ಖರ್ಚಿ ಪತಿ ಮಾನಿಚ್ಚಿ ಬಕ್ಕ ದೈವದಚ್ಚಿ ಪಂಡ ರಡ್ಡು ವಿಚಾರ ಉಂಟು ಯಾಕೆಂಡ ಪತಿ ಮಾನಿಚ್ಚಿಡ್ ಬರ್ಪಿನಿ ಪಂಡ ಅವು ಒಂಜಿ ಸರಳ ಬಾಯಿನಂಚಿಲ್ ನಮ್ಮ ಒಂಜಿ ಆಚರಣೆ ನಮಕ್ ಕಷ್ಟಗು ಉಂಡು ಮಲ್ಪುನು ನಮ್ಮ ಕಷ್ಟಗು ಲೆಪ್ಪುನು ದೈವನು ಕಷ್ಟಗು ಲೆಪ್ಪದಾದು ಆ ಕೊರ್ನಂಚಿನ ವಾಕ್ಯಡು ಆ ಎಂಚಿನ ದೋಷ ಉಂಡ ಇನ್ ಪರಿಹಾರ ಬೋಡಾದು ನಮ್ಮ ಮಾನಿಚಿಲ್ ಮಲ್ಪುನಂಚಿನ ಒಂಜಿ ಕ್ರಮ. ಇತ ಈರ್ ಗಣಪತಿ ಸುತ್ತಿಗೆ ಅಂದ್ ಪಂಡಾರ್ ಈ ಗಣಪತಿ ಸುತ್ತಿಗಡು ಉಪ್ಪಡ ಏನಂಚಿನ ವಿಶೇಷತೆಲು ದಾದ ಐಕಿ ಇಂಚಿಂತನೇ ವಿಚಾರಳು ಬೋಡ ಭಂಡಾರ ದೀಪನಂಚಿನ ಈ ಕೆಲವು ಕಡೆ ದಾದ ಬಂಡಾರ ಕುಟುಂಬದ ದೈವಲೆಗಾನಗದ ಆ ನೆಡ್ದು ಐಕ್ಲ ಮುಖ್ಯ ಸ್ಥಾನ ಹಿಡ್ದು ಪಿದೇಗಾನ ಅವು ದಾದೆಗೋಸ್ಕರ ಐಟ್ ದಾದ ವಿಚಾರಳು ಉಳ್ಳ ವಿಚಾರದಾದ ಕೇಂದ್ರ ಗಣಪತಿ ಸುತ್ತೆ ಪಂಡ ನಮಕ್ ಗಣಪತಿನ ಎಂಚೆಂಚ ನಮ್ಮ ವಾವ ರೂಪೋಡ್ ತೂವಲಿ ಪನ್ಪಿನ ದೃಷ್ಟಿಯನ್ನು ನಮ್ಮ ಸುತ್ತೆ ಐಟ್ ಅರಿ ಒಂಜಿ ತಾರೈ ಐನ್ ಬಚ್ಚಿರೆ ಒಂಜಿ ಬಜ್ಜೆ ಬಕ್ಕ ಬೋಡಿತ್ತನಾಡ ಒಂಜಿ ಐನ್ ಪರ್ಂದು ಐದ್ ಬಕ್ಕ ಒಂಜಿ ಊದು ಬತ್ತಿ ದೀದು ಒಂಜಿ 11 ರೂಪಾಯಿ ಕಾಣಿಕೆ ದೀಪಿನಂಚಿನ ಕ್ರಮ ದಯಕೆಂಡ ಗಣಪತಿ ದೇವರಿಗೆ ಅವಳು ಸಂದಾಯ್ತ ಮಲ್ದ ಸುರೂತ ಕಾರ್ಯ ಮೂರ್ತೋನು ಸುರೂರ್ದು ಪಿರಿಮುಟ್ಟ ಪೊರ್ಲುಡೆ ನಡಪಾದು ಕೊರ್ಲೆ ಪನ್ಪಿನ ಒಂಜಿ ನಂಬಿಕೆಡ್ ಗಣಪತಿ ದೇವರೈಟ್ ಸ್ವಸ್ತಿಕಡು ಉಂಡು ಮಲ್ಪುನಂಚಿನ ಕ್ರಮ ಐದಕ್ಕ ಬಾಲ ಭಂಡಾರ ಜಪಡಾಯಿನ ಬಾಲ ಭಂಡಾರ ಪಂಡ ಇಲ್ಲಡಿತ್ತಿನಂಚಿನ ಭಂಡಾರನು ಜಪಡಾದು ಅಲ್ಪ ನೇಮಾಪಿನಂಚಿನ ಕಟ್ಟುದು ಯಾಕೆಂದ್ರೆ ಅಲ್ಪ ನೆಪ್ಪುನೈತವು ನಮ್ಮ ದೈವ ಕೊರ್ಪಿನಂಚಿನ ಪ್ರತಿ ಅದುಪಾಡು ಒಂಜಿ ದಂಟೆ ಅದುಪಾಡು ಅತ ಇಂಚಿನಲ್ಲ ಆ ದೈವಗ ಹಾಪುಂಡಲ್ಲ ಐಕ್ ಜಪಡಾಯಿನ ಬಾಲ ಭಂಡಾರ ಅಂತ ಪನ್ಪಿನಿ ಪಂಡ ಐಟ್ ಒಂಜಿ ವಿಚಾರ ಬರ್ಪುಂಡು ದಯಪಂಡ ಎಂತೋ ದೈವಲದ ಐಕ್ ಸ್ಥಾನ ಉಪ್ಪುನಗ ಆ ಸ್ಥಾನ ಉಪ್ಪುನಗ ಕೂಡ ಭಂಡಾರನ ಪಿದೆ ಕನವಡೆ ಪನ್ಪಿನ ಒಂಜಿ ಬಾಲ್ ಭಂಡಾರ ಇರ್ದಾದ ಪಂಡಾರ ಅವು ಕನವಡೆ ಪನ್ಪಿನಂಚಿನ ವಿಶೇಷತೆ ಉಲ್ಲನ ವಿಚಾರಗಳು ಉಲ್ಲನ ಅಂತ ದಾಯಕ ಏನಂಡ ಐತ ಕಾಲಾದಿ ಕಟ್ಟದ ಸಿರಿ ಸಿಂಗಾರ ನೇಮ ಅಪಗ ಐತ ವಸ್ತ್ರ ಐತ ಅಸ್ತ್ರ ಎಂಚಿನೊಂಡ ಅಕ್ಲೆಲ್ಲ ಒಂಜಿ ಆಸೆ ಪುಂಡು ಎಂಕ್ಲೆಲ್ಲ ಪೂರ ತೂವೋಡು ಪನ್ಪಿನಂಚಿನೊಂಜಿ ಪತ್ತೆರೆಗೆ ತೋಜಾವಡು ಪನ್ಪಿನೊಂಜಿ ನಂಬಿಕೆ ಪುನಂಚ ಅದು ಪುನಗ ವರ್ಷ ಪ್ರತಿ ಆಪಿನಂಚಿನ ಈ ಕಾರ್ಯಗು ಅವು ಒಂಜಿ ಜಪಡವನೊಂಜಿ ಬಾರಿ ಪುರ್ಲಿ ಒಟ್ಟಾರೆಯಾದ ಈ ಒಂಜಿ ದೈವಾರಾಧನೆ ಅತನಡ ಭೂತಾರಾಧನೆ ಕೋಲೋತ್ಸವ ಈ ಒವು ವಿಚಾರಗಳು ಇತ್ತುಂಡಲ ಒಟ್ಟು ಕಟ್ಟಳದ ವಿಚಾರ ಪನ್ಪುನಾಂಡ ಐಟ್ ಬರ್ಪಿನಂಚಿನ ವಿಷಯ ಪ್ರಮುಖವಾದ ದಾದ ಅಂತ ಪನ್ಪಾರಿ ಪ್ರತಿ ಒಂಜಿಲ ಒಂಜಿ ಎರಿಯಕಲ್ ಮಲ್ತೊಂಬತ್ತಿನಂಚಿನ ಆಚರಣೆ ಹಿರಿಯಕಲ್ ಮಲ್ತೊಂಬತ್ತಿನ ಕಟ್ಟುಪಾಡು ಬಕ್ಕ ಇಂಚಿನ ಕೇಂದ್ರ ನಂಬಿಕೆ ದಯಕೇಂದ್ರ ಪ್ರತಿ ಕೊಡಿಯಡಿಕೆ ನಮ್ಮ ಪೋಪ ನಮ್ಮ ಅಲ್ತ ನಿಯಮ ನಿಷ್ಠೆ ಬಕ್ಕ ನಂಬಿಕೆ ಪೋಪ ಅಪಗ ನಮ್ಮ ಪೋನಗ ನಮಕ್ ಉಡಲಡು ನಮಕ್ ಬಯಲ ಬೋಡು ಭಕ್ತಿಲ ಬೋಡು ಅಂಚತ್ತಿನ ಮಾತ್ರ ಅಲ್ಪ ನಮ್ಮ ಪೋಯಿನೇಕ್ಲ ಸಾರ್ಥಕ ಆಪುಂಡು ಪೋಯಿನ ಸಾರ್ಥಕ ಎಂಚ ಆಪುಂಡು ಕೇಂದ್ರ ನಮ್ಮ ಅವಳು ಎಂಚಿನ ನೆಂತಿ ಕಾರ್ಯ ಉಂಡ ಅವು ಖಂಡಿತ ಬಾದಲ ಜಯ ತಿಕ್ಕೊಂಡು ಪನ್ಪಿನ ನಂಬಿಕೆ.